ರಾಜು ಬೊಕ್ಕ ರಾಣಿ ರಡ್ಡು ಜನ ಲವ್ ಮಲ್ತೊಂದುಪ್ಪೇರು. ಅನೇಕ ವರ್ಷದ ಬೊಕ್ಕ ಅಕುಲ್ನವ್ಲಾಯ್ಡು ಒಂಜಿ ಎಲ್ಲಿಯ ವಿಷಯಡು ಲಡಾಯಾಂಡು. ಅಕೇರಿಗೆ ಅಕುಲು ರಡ್ಡು ಜನಲ ಲವ್ನು ಬುಡುದು ಮರಪೇರೆ ಪ್ರಯತ್ನ ಬರ್ಪೇರು. ಬಟ್ ರಾಜು ರಾಣಿನ ಬುಡರೆ ಕೇನುಜಿ ಆಯಾಲೆಗೆ ಕನ್ವಿನ್ಸ್ ಮಲ್ದು ತಪ್ಪು ಪನ್ಪೆ. ಆಂಡದಾನೆ ಅಲೆಗೆ ಬೇತೆಲ ಉಂಡು ಪಂದು ರಾಜುನು ಬುಡ್ಪಲ್ ದುಂಬು ದಾದಾಪುಂಡು ನಿಖಿಲ್ ತೂಲೆ. ಇಂಚ ಅಲೆಗೆ ಮೆಸೇಜ್ ಇಡು ಗಲಾಟೆ ಆದು ಅಕೇರಿಗೆ ಆಳು ಆಯನ ಬ್ಲಾಕ್ ಮಲ್ಪುವಲು. ಆಯ ಪನ್ಪೆ ಯಾನು ನಾನು ಸೈತನಲ ಬುಡಾಯ ಪಂದು ಐಕ್ ಆಳು ಚಾಲೆಂಜ್ ಮಲ್ಪುವಲು. ದುಂಬು ತೂಲೆ ರಾಜು ದಾದ ಮಲ್ಪು ಎಂದು. ಇಂಚ ಆಯ ಚಾಲೆಂಜ್ ಎಕ್ಸೆಪ್ಟ್ ಮಲ್ತದು ಚೀಟಿ ಬರೆದು ಸುಸೈಡ್ ಮಲ್ಪಿ. ನನ ತುಲೆ ಉಪ್ಪುನಿ ರಾಜು ಬೊಕ್ಕ ರಾಣಿನ ನೈಜ ಕತೆ. ಕೆಲವು ದಿನ ಕರಿ ಬೊಕ್ಕ ರಾಣಿಗೆ ಪೋಡಿಗೆ ಪುಟ್ಟವನಂಚಿನ ಕೆಲವು ಕನ್ನಲು ಕಟ್ಟೆರೆ ಸುರುವಾಪುಂಡು. ಆ ಕನಟು ಬರ್ಪಿನಿ ಏರು ನಿಕುಲೆ ತೂಲೆ. ಅಂದು ರಾಜು ರಾಣಿನ ಕನಟು ಬತ್ತದು ರಾಣಿಗೆ ಪೋಡಿಪದು ಹಿಂಸೆ ಕೊರ್ಪೆ. ರಾಣಿ ಇಂದೇ ಹಿಂಸೆಡು ಬಚ್ಚಿದು ಪೋಪಲು ಅಕೇರಿಗೆ ದಾದ ಮಲ್ಪಲು ತೂಲೆ. ಅಂದು ಸುಸೈಡ್ ಮಲ್ದು ರಾಣಿ ಜೀವ ದೆಪ್ಪುವಲು ಬೋಡಿತ್ತಿಂಡ ಲವ್ ಟು ಸುಸೈಡ್ ಚಾಲೆಂಜ್. ಈ ಕತೆ ಬರೀ ಕಾಲ್ಪನಿಕ. ನಿಕುಲು ಇಂಚಿನ ಚಾಲೆಂಜ್ ಮಲ್ಪೆರೆ ಪೋಡ್ಚಿ ಅಕೇರಿಗೆ ಒಂಜಿ ಪಾತೆರೆ ಅನ್ಪನ್ಪೆ. ಈ ಕತೆ ತಲಕನೆ ಏರ್ಲ ಲವ್ ಮಲ್ತೇರ್ನಾಂಡ ಅರ್ಧಡು ಬುಡುಡ್ಚಿ ನನ್ನೋರೆನ ನಿಕುಲ್ನ ಲವ್ವರ್ನ ಮನಸ್ಸನ್ನು ಹಿಂಸೆ ಕೊರೊಡ್ಚಿ. ಅಕುಲು ಮಲ್ಪುನಾಂಡ ಅಕುಲೇನು ಅಕೇರಿ ಮುಟ್ಟ ಲವ್ ಮಲ್ತದು ಪ್ರೀತಿ ಮಲ್ತದು ಮದಿ ಮೇಲೆ ಅಂಚನೆ ಅಕೇರಿ ಮುಟ್ಟ ಜೀವನ ದೆಪ್ಪುಲೆ. ಅಕೇರಿ ಮುಟ್ಟ ಈ ಕತೆ ತೂನಿಕ್ ನಿಕುಲಿಗೆ ಮಾತೇರಿಗ್ಲ ಧನ್ಯವಾದ ಪನ್ಪೆ. ಕತೆ ಇಷ್ಟಾಂಡ ಲೈಕ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಎನ್ನ ಚಾನಲ್ ನಿಕ್ಲಿಗೆ ಇಷ್ಟಾಂಡ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ವಿಡಿಯೋ ತೂನಿಕ್ ಸೋಲ್ಮೇಲು.